ಹಾಯ್ ಹಲೋ ನಮಸ್ತೆ ಮಾತ್ರೆಗಳ ಕೊಡೋಜಿ ವಿಡಿಯೋಗೆ ವೆಲ್ಕಮ್ ಅಂತಂದಲ್ಲ ಇನಿ ಒಂಜಿ ಪ್ರಾಬ್ಲಮ್ ಆತನ ಗಾಡಿಡ್ ದಾದಂತ ತೋಜವ್ಯಾನಿಕ್ಲೆಗ್ ಮುಲ್ಪ ನಮ್ಮ ಎಕ್ಸಲೇಟರ್ದ ಕೇಬಲ್ ಕಟ್ ಆತಂಡು RPMದ ಕೇಬಲ್ ಕಟ್ ಆತಂಡು ಸೊ ಒಂದೆ ಎಕ್ಸಲೇಟರ್ ಇಜ್ಜಿದಾಲ ಸ್ಟಾರ್ಟ್ ಮಲ್ತ್ ತೋಜವೆ ಸ್ಟಾರ್ಟ್ ಆಂಡ್ ಎಕ್ಸಲೇಟರ್ ದಾಲ ಇಜ್ಜಿ ಎಕ್ಸಲೇಟರ್ ಇಜ್ಜಿ ಕೇಬಲ್ ಕಟ್ ಆತನು ಸೊ ಒಂದು ಇತ್ತೆ ಚೇಂಜ್ ಮಲ್ಪುಡು ಕೇಬಲ್ ಅಂಚ ಎಂಚಲ್ಲ ಒಂದು ಒಯ್ತಂಡ ಇಂಚ RPM ರೇಸ್ ಆಪುಂಡು ಅಂಚ ಅವೇಟಿತ್ತೆ ಇಂಚಲ್ನ ಪತ್ತೊಂದು ಪೋಡು ಬೇನೂರು ಮುಟ್ಟ ಬೊಕ್ಕ ಅಲ್ಪ ಚೇಂಜ್ ಮಲ್ಪುಡು ಬೊಕ್ಕದಾದ ಪಂಡ ನಾನು ಒಂದೊಂಜಿ ಎಕ್ಸ್ಟ್ರಾ ಮಲ್ತೀನಿ ಇಲ್ಲಡು ಮಲ್ತೀನಿ ವೆಲ್ಡಿಂಗ್ಡ್ ಅವು ನಂಬರ್ ಪ್ಲೇಟ್ ಚೇಂಜ್ ಮಲ್ಪುಡು ಪಂಚಿಂಗ್ ಪಾಡ್ರೆ ಉಂಡು ಜಸ್ಟ್ ಒಂದು ಪಾಡ್ತುಯಿನಿ ಎಂಚ ತೋಜೊಂದು ಜಸ್ಟ್ ಪಾಡ್ತುಯಿನಿ ಎಂಚ ಉಂಡೊಂದು ನಿಕ್ಲಿ ಕಮೆಂಟ್ ಪಾರ್ಲೆ ಅಷ್ಟು ವೆಲ್ಡ್ ಮಲ್ತ್ ನಿಕ್ ಸ್ಕ್ರೂ ಬಾರ್ ನೈಕ್ ಬ್ಲ್ಯಾಕ್ ಪೈಂಟ್ ಹಾಕರುಂಡು ಹಾಕಿಜ್ಜಿ ತೂಕ ಮತ್ತೆ ಬೇನೂರು ಮುಟ್ಟೆ ಇಂಚಲ್ಲ ಪೋಡು ಮತ್ತೆ ಗ್ಲೌಸ್ ಪಾಡುಜಿ ತೈಪಂಡವು ಕೈಟ್ ಅಂದೇನು 10 ಇಂಚ ಒಯ್ಪೋಡು ಗ್ಲೌಸ್ ಪಾಡ್ನ ಜಾರುಂಡು ಕೈ ಒಂದು ಖಾಲಿ ಕೈಟ್ ಹೋಯ್ತು ಜಾರುಂಡು ಸೊ ತೂಕ ಇಂಚಲ್ಲ ಪೋಯಿ ಬೇನೂರು ಮುಟ್ಟ ಅಲ್ಲ ಜಾರುಂಡು ಕೇಬಲ್ ಜಾರುಂಡು ಫುಲ್ಲು ಕೈ ಬೇನೆ ಬೇರೆ ಎಂಚಿನ ಪೂರ ಮಲ್ಪೊಡ ಗೇರ್ ಟಾಪ್ ಪಾಡ್ಕ ವೈಪರ್ನ ಹಾಪಿಜಿ ಜಾರೊಂದು ಫುಲ್ಲು ಓಕೆ ಎಂಚಲ್ಲ ಬೇನೂರು ಮುಟ್ಟ ಪೋಡು ಓಕೆ ಕೇಬಲ್ ಚೇಂಜ್ ಮಲ್ಪುಗ ಲಾಸ್ಟ್ ವಿಡಿಯೋ ಏರ್ ಮಾತ್ರ ತೋರಿಸಿದ್ರು ಲಾಸ್ಟ್ ವಿಡಿಯೋ ತೂಲೆ KGF ಮೂವಿ ಹೋದಿದ್ದೆ KGF 2 ಸೂಪರ್ ಇತ್ತು ಮೂವಿ ಫುಲ್ ವಿಡಿಯೋ ಮಲ್ತಿದ್ದೆ ತೂಲೆ ಏರ್ ಮಾತ್ರ ತೋರಿಸಿರಂದು ಬೊಕ್ಕ ಹ್ಯಾಂಡಲ್ ಗಾರ್ಡ್ದೇ ಇದೆ ಫ್ರಂಟ್ದ ಹ್ಯಾಂಡಲ್ ಗಾರ್ಡ್ದೇ ಇದೆ ಮಿರರ್ ಪಾರ್ದೆ ಅದು ಕೋಸು ಮಿರರ್ ಪಾರ್ದೆ ನೆಕ್ 400 ಅನ್ನು ಕೋಸು ಮಿರರ್ಗೆ ಸೊ ಅವನ ಹ್ಯಾಂಡಲ್ ಗಾರ್ಡ್ ಜೊತೆ ಮಿರರ್ ನಂಬರ್ ಪ್ಲೇಟ್ ಇದೆ ಫುಲ್ ಲೀಗಲ್ ಆತನ ಗಾಡಿ ನನ್ನ ದಾಲ ಪ್ರಾಬ್ಲಮ್ ಇಜ್ಜಿ ಸ್ವಲ್ಪ ಪತ ಬೋಲಿ ಮೀಟ್ರ್ ಒಂಜಿ ಕರೆಕ್ಟ್ ಮಲ್ಪರುಂಡು ಅವು ಟೂ ಓಡುತ್ತೆ ಸದ್ಯ ಡಾಯ್ಚಿ JCB ಕೈ ಜಾರ್ನ ತಂದ್ರೆ ವೈಪರ್ ಬರ್ಪಿச்சு ಮಾರೆ ಬಾರಿ ಒಂದು ಕೆಲಸ ಮುಲ್ಪ ಕೈ ಪಾಡ್ನ ನಮ್ಮ RPMದ ಒಂದು ಕ್ಲಿಕ್ ಐದು ಮಿತ್ತು ಇರ್ತಂದ RPM ರೇಸ್ ಹಾಕೊಂಡು ತೂಕ ತಿಕ್ಕುನ ತೂಕ ತಿಕ್ಕನ ಕೈ ಹಿಂದೆ ಹಾಕೊಂಡು ಓಕೆ ನಾಳೆ ಇನ್ಸಲ್ಲ ಹೋದು ವೀಡಿಯೋ ಮಾಡ್ಕೋಬೇಕು ಒಂದು ನಮ್ಮ ಕೈಟ್ RPM ಕೊಡ್ದು ಎಕ್ಸಲೇಟರ್ ಕೊಡ್ದು ನಾನು ಕೈಟ್ ಪೀಂಟ ಒಂದಿಲ್ಲ ಸ್ಲೋ ಮಲ್ತು ಕೂಡ ನೆನಪೇ ಬರ್ಪಿಸಿ ಒಂದೊಂದು ಟೆಂಪು ಹಾಲಾತಂತ ಜುಂಟೆ ಒಂದೊಂದು ಟೆಂಪು ಹಾಲಾತಂತ ಜುಂಟೆ ಪಂಚರ್ ಆತು ನಾನು ಟಯರ್ ಹೆಚ್ಚಿ போய்
ಸಿಸ್ಟರ್ಸ್ ಒಂದು ಪೂರ ಚಾಪರ್ ಒಂದು ಫ್ಯಾಮಿಲಿ ಟೂರ್. ಬೊಲೇರೋ ಒಂದು ರಪ್ಪ ಬಿಡ್ದು ಬ್ರೇಕ್ಲ ಬತ್ತಲೆ ಕೆಜ್ಜಿ ಖಾಲಿ ಬೇರೆ ಎಲ್ಲರೂ ಉಂಡ ತಂಚ. ಸಾರಿ, ಹನುಮಾನತ್ ರಾಜರಾಜೇಶ್ವರಿ ಆತಲವು ಸ್ವಲ್ಪ ತಿಕ್ಕೊಂಡು ತೂಕ ಸೀದಾ ರೈಟ್ ಪೋಯಿ ಬ್ಯಾಟ್ರಿದ ವೆಹಿಕಲ್ ಉಂಡು ಮೂಲು ನೆತ್ತ ಎಕ್ಸ್ಲೇಟರ್ದ ಕೇಬಲ್ ಉಂಡಾ ಎಬ್ಸಿದ ಎಕ್ಸ್ಲೇಟರ್ ಕೇಬಲ್ ಹಾಂ ಸಿಂಗಲ್ ಹಾಂ ಎಕ್ಸ್ಲೇಟರ್ ಪಿರದ ನಮ್ಮ ಬಬ್ಲು ತೋಜು ನಾವು ಗಾಡಿ ಕೈ ತಲುಪ ಪೋಯಿರಾರು ತುಕ ಆಪುಂಡೆವು ಲಾಕ್ ಐಟ್ ಇತ್ತು ನಾವೇನು ಪಾಡ್ರ ಅಪ್ಪಚೆ ಕುದ್ದೆ ಅವು ಮಿತ್ತತೆ ಉಂಟು ಕುದ್ಯಾವ ಕುದ್ಯಾವ ಜಾನ್ ಅಂದು ಕುದ್ಯಾವ ಸೇಮ್ ಅಂದು ಏತು ಏತು 290 ಒಂದೇ ಕಿಲೋ ಡಿಫ್ರೆನ್ಸ್ ಒಂದು ಲಾಕ್ ಚೇಂಜ್ ಒಂದೇ ಕಮ್ಮಿಯಾ ಕೇಬಲ್ ಮಾಡಲ್ 290 ಏತ್ ಕೊರ್ರಿ ಚೇಂಜ್ ಏತ್ ಕೊರ್ರಿ ಓಕೆ ಥ್ಯಾಂಕ್ಸ್ ಟು ಪ್ಯಾನ್
ನಮಕ್ ಮೂಲೆ ಒಂಜಿ ಗ್ಯಾರೇಜ್ ಉಂಡು ಪೊಕ್ಕಡೆ ತಿರ್ತುಮುಟ್ಟ ಪೋಪುನಕ್ಕೆ ಮೂಲೆ ಪಾಡುವೆರ ತೂಕ ಅಣ್ಣ ಕೇಬಲ್ ಒಂಜಿ ಪಾಡ್ರೆ ಇತ್ತು ಎಕ್ಸ್ಲೇಟರ್ದ ಕೇಬಲ್ ಎಕ್ಸ್ಲೇಟರ್ದ ಹಾಂ ಆಯ್ತಾನೆ ಹಾಕಿ ಕೊರ್ರಿ Isso tempo aqui. Isso tudo lagi. Java. Start botu. Etan. Settle kulware. Tuka. ಗೋಡೆ ಏನಿಲ್ಲ ಓಪನ್ ಮಾಡ್ತಿದ್ದೆ ಕರೆಕ್ಟ್ ಇತ್ತು ಇತ್ತೆ RPM ಜಾಮ್ ಮುಂದೆ ಒಂದು ಸಟ್ಟೆ ಅಲ್ಗೊಂಡು ಫುಲ್ ಟೈಟ್ಲ್ ಆಯ್ತು ಓಪನ್ ಉಂಟು ಗಾದ ಮೆಕ್ಯಾನಿಕ್ ಅಪ್ಪ ತುಕ ಇಲ್ಲಡ್ಬೋದು ಚೆಕ್ ಮಾಡ್ಕೊಡಿ ಹಿಂಗೆ मस्त हार्ड बरोबर RPM एक्सीटर थ्रॉटल को मस्त हार्ड आവുന്നുണ്ട് ದಾದ ಮೆಕ್ಯಾನಿಕ್ ಅಂತ ಗೊತ್ತಿಚ್ಚಿ ಗಾಡಿದ ಪ್ರಾಬ್ಲಮ್ ಮತ್ತು ಮೆಕ್ಯಾನಿಕ್ ಅನ್ಸಿದೆ ಕೋಡೆ ಹ್ಯಾಂಡ್ ಬಿಚ್ಚದೆ ಓಪನ್ ಮಾಡ್ದ ಕಡೆ ಕೂಡ ಫಿಟ್ ಮಾಡಿದೀನಿ ಕರೆಕ್ಟ್ ಇತ್ತು ಮಕ್ಕಳು ದಾದ ಮಲ್ತೀರ ತೂಕ ಇಲ್ಲ ಹಾಕ್ಬೋದಾರ ಚೆಕ್ ಮಾಡ್ಬೋದು ಕರೆಂಟ್ ಬಿಲ್ ಒಂದು ಕಟ್ಟಾಗುತ್ತೆ ತೂಕ ಕರೆಂಟ್ ಬಿಲ್ ಕಟ್ಟಾಗ ಪೋಯಿ ಕರೆಂಟ್ ಬಿಲ್ ಕಟ್ಟಿಸಿಲ್ಲ ಪೋಯಿ ಕರೆಂಟ್ ಬಿಲ್ ಕಟ್ಟದು ಬರ್ಪೆ ಆಂಡ್ ಕರೆಂಟ್ ಬಿಲ್ ಕಟ್ಟದು ನನ್ನ ಪೋಯಿಲ್ಲ ಒಂದು ಚೆಕ್ ಮಾಡ್ಬಿಡಿ ಹಿಂಗೆ मस्त हार्ड ಅವನು ಥ್ರಾಟಲ್ ಕೊರ ಓಡಿತ್ತೆ ಪೋತಿಲ್ಲಕ್ಕೆ
ಓಕೆ ನಿಲ್ಲಕ್ಕೆ ಬತ್ತೆ ಇತ್ತೆ ಒಂದಿನ ಓಪನ್ ಮಾಡ್ಬಿಡು ಕೂಡ. ಮುಲ್ಪೊಂಜಿ ಸ್ಕ್ರೂ ಉಂಡು ಮೂಲೊಂಜಿ ಬೊಕೊಂಜಿ ಈ ಸೈಡ್ ಒಂಜಿ ಉಂಡು ಒಂದೈತೆ ಕೇಬಲ್ದ ಸ್ಕ್ರೂ. ಫಸ್ಟ್ ಒಂದಿನ ಓಪನ್ ಮಾಡ್ಪುಗ ಪೂರ ಅಲ್ಗೊಂದುಂಡು ದಾದ ಮಲ್ತೇನೆ. ಫಸ್ಟ್ ಒಂದಿನ ಓಪನ್ ಮಾಡ್ಪುಗ. ಕುಡಂಜಿ ಮುಲ್ಪುಂಡು ಟೈಟ್ ಇಂಚಿ ಲೂಸ್. ಓಕೆ ಬೇರೆ ವೈಪ್ ಹೊಡೆದು ಹೋಯ್ತಂಡ ಎಲಂಕಿ ಒಂದಿನರ ಬಿಚ್ಚಾಗ ಲೂಸ್ ಮಲ್ಪೋಡು. ಅಲ್ಪ ಟೈಟ್ ಮಾಡಿದೆ ನಿನ್ನ ಜಸ್ಟ್ ದಿಕ್ಕದೆ. నేను చెప్పాడు ಅವ್ರು ಫಸ್ಟ್ ಕೇಬಲ್ ತಿಕ್ಕಾಗ ಅದಕ್ಕೆ ಒಂದು ಲಾಕ್ ಇಂಚ. ನೆಕ್ಸ್ಟ್ ಒಂದು ನೆತ್ತೊಲೆ, ನೆಕ್ಸ್ಟ್ ಒಂದು ಕವರ್, ಇದು ಕ್ಲೋಸ್ ಆಪ್. ತಾಕೊಂಡು ಜಸ್ಟ್ ಹೆಂಗೆ ಕರೆಕ್ಟ್ ಕಂಪ್ಲೇಂಟ್ ತೋಜವೆ ವಿಡಿಯೋ ಹೆಂಗೆ ಫಸ್ಟ್ ಹೆಂಗೆ ತೊಗೊಂಡು ಯಾವ್ದು ಆತನಂದು ಬುಕ್ಕಡಿಗೆ ತೋಜವೆ ಕರೆಕ್ಟ್ ಆಪ್ನಂದು. ಓಕೆ ಕುಡಂಜಿ ಸೇರಿದ ಸ್ಕ್ರೂ ಪಾಡ್ಗ എൻ്റെ ಸ್ಟಾರ್ ಸ್ಕ್ರೂ ಡ್ರೈವರ್ ಇತ್ತಂಡು ಬಟ್ ಇತ್ತೆ ಸಿಕ್ಕಿಜವು ಅರ್ಜೆಂಟ್ಗೆ ಓಲುಂಡು ಗೊತ್ತಿಚ್ಚಿ ಅಂಚ ಒಂದೊಂದು ಸ್ಕ್ರೂ ಡ್ರೈವರ್ ಇತ್ತಂಡು ಮೈನಸ್. ಸೊ ಒಂದಿಟ್ಟು ಮಲ್ತಂದ್ರಲ್ಲೇ ಚೂರು ಕಷ್ಟ ಒಂದೊಂದು. ಚೂರು ಈತ್ ಗ್ಯಾಪ್ ಉಂಡು ಬಟ್ ಅಲ್ಗುಜಿತ್ತಲ್ಲ ಏನ್ ಟೈಟ್ ಮಲ್ತಿಂದೆ ಅಲ್ಗುಜಿಂದೆ ತ್ರಾಟಲ್ ತುಳಿ ರಿಟರ್ನ್ ಪೋಪ್ನಿಗ್ಲಿ ಸ್ಟಾರ್ಟ್ ಮಲ್ತು ತೋಚ
ದಾದ ಮೆಕ್ಯಾನಿಕ್ ಆಗಲಿ ಖಾಲಿ ಈತಿಲ್ಲ ಕೆಲಸ ಸರಿ ಮಲ್ಪರಾಯ್ಚಿನ ಇಂಚಿನ ಬಜ್ಜಿ ಬೇಜಾರ ನಿಂಗೆ ಮಸ್ತ್ ಆತ್ಪಡ್ತು ಕಾತದ ಇದು ನಾನು ಮೂಲ ಇಲ್ಲಡ್ ಬತ್ತಿ ಪಾಡ್ತವೆ ಬಟ್ ಮೆಕ್ಯಾನಿಕನಾಗ್ಲಿ ಬಾರ್ದ ಅಂತ ಕ್ಲೀನ್ ಇಪ್ಪುಂಡತ ಸೊ ಅಕ್ಕಳ ಪಾಡ್ಪಾಯಿನ ಕುಡಿಯಾನು ಆ ಕೇಬಲ್ ಹೋಯ್ತು ಒಂದು ಬರೋಡತ್ತ ಕಳ್ದ ಲೆಕ್ಕ ಸೊ ಅವಲೇ ಪಾಡ್ನಿ ಬೆಕ್ಕಿ ಅಂದರೆ ಫುಲ್ ಟೈಟ್ ಎಂಡ್ ಕ್ಯಾಪ್ అంతే త్రోటల్ ఇంచు పిరవపు సట్టే అలుగుచింది ఈత టైట్ ఆపం అక్కడ ఒకసారి ఇచ్చి అవి సట్టే చేంజ్ మళ్ళీ ಬಂಡೀರು ಈತ ಕರೆಕ್ಟ್ ಉಂಡು ನಾನು ತ್ರೋಟಲ್ ಕೊಡ್ತು చూడండి ఈత కరెక్ట్ ఉండు అంతే సట్టే అలుగుచింది వేసి పిరగట్టంతలే ಈತ ಕರೆಕ್ಟ್ ಇತ್ತು ನಾವು ಸರಿ ಇಜ್ಜಿ ಬಂದಿರು ತುಯ್ಯಾರತ ಮಸ್ತ್ ಬೇಜಾರ ನಿಂಗೆ ಮೆಕ್ಯಾನಿಕ್ ವೇ ನೋಡ್ದ ಮೆಕ್ಯಾನಿಕ್ ಒಂಜಿ ಎಲ್ಲಿ ಕೆಲಸ ಅವಳು ಸರಿ ಆಯ್ತು ಸಮಾಧಾನ ಆಯ್ತು ಇಂಕ ಅಕ್ಲಡ್ ದಾಲ ಮಿಸ್ಟೇಕ್ ಆದಿಪ್ಪಕ್ಲಿ ದನ್ನ ಈತನ ಎಬ್ಸಿದ ಪಾಡ್ತಿಜಿರಾತ್ ದಾದ ಕತೆ ಅಂತ ಗೊತ್ತಿಚ್ಚಿ ಬಟ್ ಸಮಾಧಾನ ಆಯ್ಜಿ ಕೆಲಸ ಕರೆಕ್ಟ್ ಆಯ್ಜಿ ಅಕ್ಲ ಅವೇ ಸರಿ ಇಜ್ಜಿ ಬಂದಿರು ಅವು ಸರಿ ಉಂಡು ಓಕೆ ಎಂಬತ್ತು ಸರಿ ಮಲ್ತೆ ಒಂದೇ ಇಲ್ಲಡ ಪೂತು ಕಂದು ಒಂದೇನೆ ಪನ್ಯಾನು ಸುಸ್ತಾತನ ಫುಲ್ ದಮ್ಮುಂಡು ಇಡೀಗ ವೀಡಿಯೋ ಕ್ಲೋಸ್ ಮಲ್ಪೆ ಮಾತ್ರ ಈಗಲ ವೀಡಿಯೋ ತೊಯ್ನಕ್ಕೆ ಥ್ಯಾಂಕ್ ತುಳುನಾಡು ಕ್ರಿಯೇಟಿವ್ ವರ್ಲ್ಡ್ ಒಂದೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಹೆಡ್ಲೈಟ್ ಆನ್ ಉಂಡು ನಂಬರ್ ಪ್ಲೇಟ್ ಏನು ಚಾನ್ ಪನ್ಲೆ ಒಂದು ಸ್ಟಿಕ್ಕರ್ ಲಕ್ಕದುಂಡು ನೆಟ್ ಟೈಟ್ ಮಲ್ಪನಾಗ ಸೊ ಒಂದಕ್ಕೆ ಪಂಚಿಂಗ್ ಪಾಡೋಡು IND ವಿತ್ ಒಂದು ಇಲ್ಲಡೆ ಮಲ್ತಿನಕ್ಕೆ ಬ್ಲ್ಯಾಕ್ ಪೈಂಟ್ ಹಾಕರುಂಡು ಚೂರು ಡೌನ್ ಆವಡ್ನಲ್ಲ ಚೂರು ಮಲ್ಪೊಡೆವೇನು ಮೆಕ್ಯಾನಿಕ್ ಮಿನಿ ಒಂದು ಕೆಲಸ ಮಲ್ತಿನ ಮೆಕ್ಯಾನಿಕ್ ಮಿನಿ ವೀಡಿಯೋಸ್ ಒಂದಿತ್ತಾರನ ಬೇಜಾರು ಮಲ್ಪೊಚ್ಚಿ ಅನ್ನ ಕೆಲಸ ಪನ್ನಿ ಹೆಂಗೆ ಸಮಾಧಾನ ಆತಜಿ ತೈಪಂಡ ಕೆಲಸ ಕರೆಕ್ಟ್ ಆತಜಿ ನಿಕ್ಲಿ ಅವಮಾನ ಮಲ್ತಂದಿಜ್ಜಿ ಅನೇರೆಲ್ಲ ದಾದ ಆತನ ಹೆಂಗೆ ದಾದ ಅನುಭವ ಆತ ನಾವೇನು ಏನು ಪನ್ನೊಂದಿಲ್ಲ ಆತಿ ನಾನೆಲ್ಲ ಕರೆಕ್ಟ್ ಮಲ್ಪಲೆ ಕೆಲಸ ಓಕೆ ಕರೆಕ್ಟ್ ಅಂದಿತ್ತೆ ಓಕೆ ಗೈಸ್ ಟಾಟಾ ಬಾಯ್ ಬಾಯ್ ಟೇಕ್ ಕೇರ್